ಹರಿ ಓಂ ನಮಸ್ಕಾರ ಮಾತೆರೆಗ್ಲ ವೆಲ್ಕಮ್ ಬ್ಯಾಕ್ ಟು ಮೈ ಚಾನಲ್ ಸೋನು ತುಳು ಟಾಕ್ಸ್. ಹಲೋ ಫ್ರೆಂಡ್ಸ್ ಎಂಚೆಲ್ಲರು ಮಾತೆರ್ಲ ಯಾನ್ ಸೌಖ್ಯವಲ್ಲೇ ನಿಗುಲ ಸೌಖ್ಯಲ್ಲರಂದೇನುವೆ ಯಾನು 5 ತಾರೀಕಿನಿ ಯಾನೊಂಜಿ ವ್ಲಾಗ್ ಮಲ್ಪುಗ ಅಂದೆನ್ನೆ ಪಂಡ ಇನಿ ಒಂಜಿ ನಾಮಕರಣಕ್ಕೆ ಪೋಯರುಂಡು ಅಂಚ ಒಂಜಿ ಎಲ್ಲೆ ಒಂಜಿ ವ್ಲಾಗ್ ಸ್ಟಾರ್ಟ್ ಮಲ್ಪುಗ ಅಂದು ಇತ್ತೆ ಗಂಟೆ 6:45 ಆತೆ. ಹಸ್ಬೆಂಡ್ ಇತ್ತೆ ಡ್ಯೂಟಿಗೆ ಪೋಯರು ಜಸ್ಟ್ ಇತ್ತೆ ಪೋಯಿನಿ ಅಂಚ ನನ್ನಲ ಜತ್ತಿನ ಅಂಚನೆ ಉಂಡು ಅಲ್ಲ ಮಡಿತ್ತುಜಿ ಇಂಬೆ ಜಪ್ಪೆ ನಾನು ತುಯ್ಯೆ ಇಂಬೆ ಜತ್ತುಜಿ. ಸೊ ನನ್ನಿತ್ತೆ ನೀನು ಪೂರ ಮಡಿಚಿದ್ದು ಅಂತ ಬೇಲೆ ಉಂಡು ಮಾಮಿ ಬರ್ಪೆ ಬಂತೇರು ಆಗಲೊಂಜಿ 10 ತಾರೀಕು ಬರುವೆರ ಅಂದು. ಸೊ ಮೂಲೆ ಬೆಳ್ತಂಗಡಿ ಲಾಯ್ಲಾಡು ಫಂಕ್ಷನ್ ಹಾಲಡು ಅಂಚ ಇತ್ತೆ ರೆಡಿ ಆವೋಡು ಇಂಬೆ ಒಂಜಿ ನೆದ್ರೆ ಮಲ್ತೆಡ ಎಡ್ಡೆ ತಿಂಡಿ ಪೂರ ತಿಂದು ಮೀದೊಂಜಿ ನೆದ್ರೆ ಮಲ್ತೆಡ ಎಂಕೊಂತ ರೆಡಿ ಆಯ ಟೈಮ್ ತಿಕ್ಕೊಂಡು ಜಿಡೆನ್ನ ಪಿರಪಿರಾನೆ ಇಪ್ಪುವೆ ಎಂಕುಲು ಹಾಲಿಡೇ ಜಪ್ಪುನು ರೂಮುಡು ಜಪ್ಪುಜ ಬೆಡ್ ಉಂಡು ಅಣ್ಣ ಎಂಕ ಕಂಫರ್ಟೇಬಲ್ ಆಪುಜಿ ಎಂಕುಲು ಹಾಲಿಡೇ ಜಪ್ಪುನು ಲಾಯ್ಕ್ ಆಪುಂಡು ಕೈ ಕರ್ಬಿಡ್ದು ಜಪ್ಪುಲಿ ಎಂಕ ಬೆಡ್ ಅಣ್ಣ ಕಟವಾಡ್ಲೆಕ್ಕ ಆಪುಂಡು ಬೊಕ್ಕ ಅದನ್ನ ಬ್ಯಾಕ್ ಪೇನ್ ಬರ್ಪುಂಡು ಎಂಕ್ ಅಂಚ ಹಾಲಿಡೇ ಜಪ್ಪುನು. ಸೊ ತಿಂಡಿದೆಲ್ಲ ಮಲ್ತುಜಿ ತೂವೊಡ್ತಾ ಅದಂದು ಗಂಜಿ ಮಲ್ಪುಗಂದುಲ್ಲೆ ಇಂಬೇಕಲ ಕೊರೊಲಿ ಎಂಕಲ ಉನೊಲಿ ಅರೆ ಇದೆಲ್ಲ ತಿಂಡಿ ಮಲ್ಪೊಡು ಅಂಚ ತುಕ ದಾಟ ಮಲ್ಪುನುಂದು. ಸೊ ಕ್ಲೀನ್ ಆರಂಡು ಎಂಕಲ್ನ ಹಾಲ್ ಒಂದು ತುಲಿ ದಿವಾನ್ ಮಾತೇನಿಲ್ಲ ಇಡ್ಲ ದಿವಾನ್ ದಾಯ್ ದಿಪ್ಪುನು ಬತ್ತಿನಗುಲು ಕುಲ್ಲಾಡು ಇದಿರ ಮಧ್ಯಾಹ್ನ 2 ಗಂಟೆಲ ಜಪ್ಪಾಡು ಎನ್ನ ಮಗೆ ಮಿತ್ತಾರ್ವೆ ಅಂದು ಪೂರ ಬ್ಯಾಗ್ ಅಡ್ಲ ದೀತಿದೆ ಇದಿರ ಯಾವೇನು ಮಿತ್ತಾರ್ದು ಅಲ್ಲ ಟೀ ತುಲಿ ಎಂಕಲ್ನ ವಾರ ಆತೀನಿ ತೂಪು ಕೂಡ ರಾತ್ರಿ ಇಂತ್ಯ ತೂಪು ನಾನೇ ವಾರ ಆತನು ಟಿ ವಿನು ನಾನು ಕಿಚನ್ ವೇಲೆ ಮಲ್ತೊಂದಿಲ್ಲ ಆತು ಬ್ಯಾಗ್ ದಿಂದಲ್ಲ ಅವೇನು ಒಯ್ತದ್ದು ಐತ ಮಿತ್ತೋದು ಅವಳದ ನಾವು ಕೂಡ ಬೇಲೆ ಆಡಿತ್ತು ನಾಯನ ಮಿತ್ತು ಪೋಪುನೈಕ್ ಒಂದತ್ತು ಅಂಡ ಈ ಪಿರಮಂಡೆ ಈ ಬದಿ ಮಂಡೆ ಪಾಡ್ದು ಗೊಬ್ಬೊಂದು ಇಪ್ಪುವೆ ಗೊತ್ತಾಪುಜಿ ತಿರ್ತು ಬೂರುವೆ 2 ಸಲ ಬೂರುವೆ ಐಕೆ ಫುಲ್ ಬ್ಯಾಗ್ ಅಡ್ಡ ದೀಪು ಅಂತ ಕರೆಕ್ಟ್ ಮಲ್ಲಾಡಿಗೆ ಇಪ್ಪಾಡು ಎಂಕಲೆ ಕುಲ್ಲರ ಯೂಸ್ ಇಜ್ಜವು ಐತೆ ಒಲ ಐತೆ ಕಜದು ಆನ ಗೊಬ್ಬುನನಿ ರಾಶಿ ಉಂಡದು ಅವನು ಕ್ಲೀನ್ ಮಲ್ಪೋಡು ಅಂಚ ಬೊಕ್ಕ ಇನಿ ಬಾಜಂದ ಲೆಕ್ಕರೆ ಇಜ್ಜಿ ಇದ್ರಿಂದ ಬಾಜಂದ ರಾಶಿ ಇಪ್ಪುಂಡು ಎಕ್ಕರೆ ಕೋಟೆ ನೈಟ್ ಪೂರ ತೆಗೆದು ಮಾಡಿದೆ. ಸೊ ಹಾಲ್ ಪೂರ ಕ್ಲೀನ್ ಹಾಲ್ ರೂಮ್ ಪೂರ ಕ್ಲೀನ್ ಆತುಂಡು ನನ್ನ ಅವೇ ಒಂಚೂರು ಕ್ಲೀನ್ ಮಲ್ಪರೆಂಡು ಬೊಕ್ಕ ಅಡಿಗೆರ ತುಣ್ಣಾಂಡು ಆತೆ ಅದೆಲ್ಲ ಮಸ್ತ್ ಬೇಲೆಜ್ಜಿ. ಓಕೆ ನಾನು ಪಂದಿತ್ತೆ ವೆಯ್ಟ್ ಲಾಸ್ ಜರ್ನಿಯಿಂದ ಇತ್ತೆ ಸ್ಟಾರ್ಟ್ ಮಲ್ದೆ ಡಯಟಿಂಗ್ ಪೂರ ಸ್ಟಾರ್ಟ್ ಮಲ್ದೆ ಬಟ್ ಐತೆ ಬಗ್ಗೆ ಒಂಜಿ ವೀಡಿಯೋ ಮಲ್ತದೆ ಯಾನು ಡೇಟು ಪಂಡ ಯೂಟ್ಯೂಬ್ ಇದ್ರ ಬಗ್ಗೆ ಒಂದು ವೀಡಿಯೋ ಪಾಡ್ದೆ ನೆಕ್ಸ್ಟ್ ಯಾನು ಶಾರ್ಟ್ಸ್ ಡ್ಯಾನ್ ಪಾಡುವೆ ದಾರ ತಿಂದ ದಾದಂದು ಅಂಜ. ಓಕೆ ಬೊಕ್ಕ ತಿಕ್ಕಗ ಎಲ್ಲ ರ್ಯಾಂಡ್ ತುಲೆ ಗಂಟೆ ಎಲ್ಲ ರ್ಯಾಂಡ್ ಅಂಡ ಬಸ್ ಈ ಮೋಡದು ತುಂಬ ನನ್ನಲ್ಲ ಆಜಾರ ತಲೆ ಕೆಜ್ಜ ನಾನು ಏಪಲ್ಲ 20 ವಾಕಿಂಗ್ ಹೋಗೋಣ ಟೈಮ್ ಅನ್ನ ಗಂಟೆ 7 ರ್ಯಾಂಡ್ ಅಂಡ ತೂನಗ ಆಜಾರ ಗಂಟೆ ತಲೆಕೊಂಡು ಆ್ಯಕ್ಚುಲಿ ನಾನು ವಾಕಿಂಗ್ ಹೋಗೋಣ ಟೈಮ್ 7 ಕರೆಂಡ್ 7:41 ಬರ್ತಂಡು ಆ್ಯಕ್ಚುಲಿ ನನ್ನೊಂದು ವಾಕಿಂಗ್ ಹೋಗೋಣ ಟೈಮ್ ಅವ ಮಂದಿನಿ ಅಂಡ ಅವೇ ಬಸ್ ಹಾಕುದು ವಾಕಿಂಗ್ ಹೋಗೋದ ಎಂಗೆ ಟೈಮ್ ಇಟ್ಕೊಂಡ ಬಯ್ಯ ಧಾರವಾಡ ಟೈಮ್ ಬರ್ತೇವೆ ಗೊತ್ತೇಸಿ ಹೆಂಗೆ ಕಂಟಿನ್ಯೂ ಚೀಸ್ಕೊಂಡು ಸೊ ಅಂತ ಕಷ್ಟ ಆಗ್ತದೆ. ಸೊ ಗಂಜಿಗೆ ದಿಯೆ ಹೊಸ ಕುಕ್ಕರ್ಗೆ ತೊಂದಿತ್ತ ಎಂಕಲ್ ಉಜಿರೇಡು ಆಯ್ತು ಅರಡ್ಡು ಚಿಲ್ಲರ ಅದನ 2,700. ಸೊ ಐದು ದೀತೆ ತೂಡು ಕೊನದಾಂಡು ಒಂಜಿ ವಾರ ಜಾಸ್ತಿ ಅಣ್ಣ ಅಂದು ದೀದು ಜಾಂಡಿ ನಾನು. ಸೊ ಇನ್ನು ದೀತೆ ಹೆಚ್ಚಾಕೊಂಡು ತೂಡು ವಿಸಿಲ್ ಪೂರ ಇದಿರ ದುಮ್ಮುದ ಇತ್ತಾಂಡ ವಿಸಿಲ್ ಹಿಡ್ದು ತೆಲಿಪಿದೇ ಬರೋಂದಿತ್ತಂಡು ಪಣ ಚೂರಕ್ಕೆ ಆಂಡ್ರ 2 ವರ್ಷ ಆದಿತ್ತಂಡು 2-3 ವರ್ಷ ಆಂಡು ಆ ಕುಕ್ಕರ್ಗೆ ಅಂಜ ನೆಟ್ಟು ತೂ ಹೊಡಿತೆ ಈಚೆ ಬೇಯ್ಪುಂಡು ವಿಸಿಲ್ ಎಂಚ ಅಂದು. ಸೊ ನನ್ನ ಮಗನ ಅನ್ನೇ ತುಲಿ ಒಂಜಿ ಚೂರು ಕೈಗೆ ತಿಕ್ಕುನ ಗ್ಯಾಪ್ ಇತ್ತುಂಡ ಆಯ್ನ ಅನ್ನೇ ಸ್ಟಾರ್ಟ್ ಒಂಜಿ ಚೂರು ಮಿನಿ ಕೈಗೆ ತಿಕ್ಕುನ ಗ್ಯಾಪ್ ಹಿಡ್ದಲ್ಲ ಹೊಸ್ತು ಇತ್ತು ನೈಕೇಲೆ ಆ ವಾಯನಗುಂಟು ಆ ವರ್ಣಗುಂಟು ಅಂಚದಿ ಇದು ಬಿಡ್ತೀನಿ ಬದಿಗೆ ದಿಂಡ ಒಯ್ತದ ಪೂರ ತಿರ್ತಬಾರ್ದು ದೊಂಕುದು ಪಡ್ಕೆ ಮೈತದ ಆಂಡು. ಸೊ ನನಗೆ ರೂಮ್ ತೂತಾರತ ಅವೇನು ಅಲ್ಪ ಏತು ಕ್ಲೀನ್ ಮಾಡ್ತೀನಲ್ಲ ಕೂಡ ಬತ್ತದ ಅಲ್ಪನೇ ಕುಲ್ಲುಂಡು. ಸೊ ರೆಡಿ ಆವೋಡು ತೂವೋಡು ವಾ ಡ್ರೆಸ್ ಸಾರಿ ಪಾಡುಜಿನಿ ಡ್ರೆಸ್ ಪಾಡುನು ಇನಿ ಸಾರಿ ತುತ್ತುಜಿ ಡ್ರೆಸ್ ಪಾಡುವೆ ಪಂಡ ನಾಮಕರಣತ ಮದುವೆ ಪುರಾಂಡ ಸಾರಿ ತೊಡೊಂದು ನಾಮಕರಣ ಡ್ರೆಸ್ ಯಾವ ಒಂದು ಬರ್ಸಗಾಲ ಬೇತೆ ಮೇನ್ ಪತ ನೋಡು ಆರಿಪ್ಪುಜೇರು. ಸೊ ಡ್ರೆಸ್ ಯಾವ ಉಂಡು
ಅಂಚ ವೆದರ್ ಇಷ್ಟ ಆಪುಂಡು ತರ ಕೋಲ್ಡ್ ಇಪ್ಪುಂಡು ಅಂಡ ಪಿದೆ ಪೋಯರೆ ಮಾತ್ರ ಕಷ್ಟ ಕಿರೆಂಚಿ ಬರ್ಸ ಜಾರುನು ಜಾರುನು ಜಾಗ್ರತೆ ಬೋಡು ಯಾನವರ ಬೂರ್ದೆ ಅವರ ಕೆಸರು ಅಲ್ಪನೆ ಜಾರ್ದು ಬುರುದು ಅವ ಇತ್ತೆಲ್ಲ ಗಾಯ ಗುಣ ಆತಜಿ ಗುಣ ಲೆಕ್ಕ ನಿಂಬೆ ಕಾಗೋ ಒಂದಿಪ್ಪು ಅದನ್ನಲ್ಲ ಆಯ ಗೊತ್ತಾಪುಜಿ ವಂಚನೆ ಬಜ್ಜಿ ಬಜ್ಜಿ ಉಂಡು ಅನ್ನಲ್ಲ ಸೊ ಓಕೆ ನಾನು ಆಯನ ಒಂಚೂರು ಮುಲ್ಪ ಕ್ಲೀನ್ ಮಲ್ಪರೆ ಉಂಡು ಪೂರ ಒಂದು ಆಯನ ಆಟ ಸಾಮಾನೆ ಪೂರ ಮುಲ್ಪ ಇಪ್ಪುನು ಆಯನ ಗೊಬ್ಬುನವೇ ಇಪ್ಪುನು ಮುಲ್ಪ ಅದು ಹೊಲ ಇಡು ಗೊಬ್ಬುನ ಹೊಲ ಅವು ಒಂದು ಬಂದು నేను ಪೂರ ಚೂರು ಕ್ಲೀನ್ ಮಲ್ಪೊಡಿತೆ ದಾದ ಉಂಡು ದಾದ ಎಜ್ಜಿ ಗೊತ್ತುಜಿ ಈ ಟಿವಿನ ಸರಿ ಮಲ್ಪೊಡು ಆಯ್ ಫುಲ್ಲು ವಾರ ಆಯ್ತೆ ಬೊಕ್ಕ ತಿಕ್ಕುವೆ ಏನೊಂದು ಸಾಂಗ್ ಟ್ರೈ ಮಲ್ಪಗ ಅಂದುಲ್ಲೆ ಎನ್ನ ವಯಸ್ಸಲ್ಲ ಆತೆಡ್ಡಿಜ್ಜಿ ಬಟ್ ಟ್ರೈ ಮಲ್ಪರ್ತದ ಅವಡು ಮಲ್ಪೊಡ್ಚಿ ಸಾಂಗ್ ಕೇಂದ್ರ ಅಥವಾ ಸ್ಕಿಪ್ ಮಲ್ಪಲೆ ಕೇಂದ್ರ ಆಯ್ತಿಡ ನಾನು ವಿಡಿಯೋ ಅರ್ಧ ಬಿಡೊಚ್ಚಿ ಮನಸೇ ಮನಸೇ ಬದುಕು ನಿನಗಾಗಿ ಭವಣೆ ನಿನಗಾಗಿ ನನ್ನ ಪ್ರೇಮವು ಸುಳ್ಳಾದರೆ ಬದುಕೆಲ್ಲ ಸುಳ್ಳು ಅಲ್ಲವೇ ಮನಸೇ ಮನಸೇ ಆ್ಯಕ್ಚುಲಿ ನನ್ನ ಫೇವ್ರೆಟ್ ಸಾಂಗ್ ಹೆಂಗೆ ಗೊತ್ತು ಜೇಂಚ ಬೈದು ನಿಂದು ನಾನು ರೀಟೆಕ್ ದಿಪ್ಪುಚ್ಚಿ ಎಡ್ಡ ಬೈದಿನ ಅಡಿಗೆ ಕಟ್ ಮಲ್ವೆ ಎಡ್ಡೆ ಚೂರು ಎಡ್ಡೆ ಉಂಡು ಪಾಡುವೆ ನನ್ನ ಫೇವ್ರೆಟ್ ಸಾಂಗು ಮಸ್ತ್ ಬೇಜಾರನಾಗ ನಂಗೆ ಆ ಸಾಂಗ್ ನೆನಪು ಹೋಗ್ನು ಬೊಕ್ಕ ಸಾಂಗ್ ಕೆಲವು ಪನೊಂದಿಪ್ಪ ಇಲ್ಲಡು ಏರ್ಲೆ ಪೂಜಾರತ ಎಲ್ಲ ಮಾತ್ರ ಅಂಚ ಪಂಡ ಆದಲ್ಲ ವರ್ಸ್ಟ್ ನೆನಪನಯ ವಾಯ್ಸ್ ಅಂಡ್ ಆತೊಂಜಿ ಇಲ್ಲ ಅನ್ಪೊಂದು ತಾಳ ಲಯ ಬದ್ಧವಾದಿಪ್ಪಂದು ಅಂದಾಜಿಡ್ ಪೋಂದಿಪ್ಪು ದುಂಬಾಂಡ ಇಲ್ಲಿ ಉಪ್ಪುನಾಗ ಭಜನೆ ಮಲ್ತೊಂದಿತ್ತ ಅಮ್ಮ ಯಾನ್ಪುರ ಇತ್ತ ಭಜನೆ ಎಲ್ಲ ಇಜ್ಜಿ ಭಜನೆ ಮಲ್ಪೊಲಿ ಅವೇ ಟೈಮಿಂಗ್ಸೇ ಒಂದು ಆಪುಜಿ ಬೇರೆ ಜತ್ತಿಪ್ಪುವೆ ದಂಡಲ ಬೇಲೆ ಇಪ್ಪುಂಡು ಆಪುಜಿ ಅವಳನ್ನ ಕರೆಕ್ಟ್ 6 ಗಂಟೆಗೆ ಭಜನೆ 6 ಗಂಟೆ ಒಂಜಿ ಆಜಿ ಇರುವ ಮುಟ್ಟ ಒಂಜಿ 4 ಭಜನೆ ಬಂದಿತ್ತ ಇದು ಅಮ್ಮ ಇತ್ತೆಲ್ಲ ಮನ್ಪೇರು ಇಡೆಗೆ ಬತ್ತ ನಾರ್ಮಲ್ ಇಜ್ಜಿ ಭಜನೆ ಭಜನಲ್ಲಿ ಇಪ್ಪುನಾಗ ಒಂದು ಸಮಯ ಪನೊಂದಿತ್ತ ಒಂಚೂರು ಮಲ್ಲ ಆವಾಡು ಬೊಕ್ಕ ಮೂಲು ಜೋಕುಲು ಪೂರ ಪನ್ಪೇರು ಎಂಕೊಲ್ಲ ಕ್ವಾರ್ಟರ್ಸ ಜೋಕುಲು ಒಂದೊಂಜಿ ಇಲ್ಲಾಡು ಇಂಚ ಪನ್ಪೇರು ಭಜನೆ ಕೇನೊಂದು ಇಪ್ಪುಂಡು ಮಲ್ಲೆಜ್ಜಿ ಇಮೇನು ಬೊಕ್ಕ ಮಲ್ಲ ಬೊಕ್ಕ ಕಡಪುಡಲಿ ಅಂಚ ಅಥವಾ ಇಲ್ಲಾಡೆ ನಮ್ಮ ಕಲ್ಪಾವಳಿ ತಲ ಒಂದಿಜ್ಜೆ ಇಟ್ಟು ಸೊ ಕಲ್ಪೊಡು ಭಜನೆ ಮಲ್ಪೊಡು ಎಡ್ಡೆ ಒಂದು ದಿನಕ್ಕೆ ನಮ್ಮ ಒಂಜಿ ಏನ ಪಂಡ ಭಜನೆ ಪನ್ಪುನು ನಮ್ಮ ಅಂದು ದೇವರನ್ನ ಸ್ಮರಣೆ ಎಲ್ಲ ಅಂದು ದೇವರಿಗೆ ನಮ್ಮ ಕೊರ್ಪುನ ಟೈಮ್ ಉಂದು ಪನೋಲಿ ಪಂಡ 24 ಗಂಟೆ ಇಡು ಒಂಜಿ 7 ಗಂಟೆ ನಿದ್ರೆಗೆ ಪೋಂಡಲ್ಲ ಬೊಕ್ಕಲ ಉರಿದಿನ ಒಂಜಿ 15 to 18 hours ದಾದೊಂಡು ಅವೇ ನಮ್ಮ ದಾದ ಅನ್ಪುನು ನಮ್ಮ ಪೂರ ನಮ್ಮ ಬೇಲೆಲ್ಲ ವರ್ಕ್ಗೆ ದೀಪುಜ ಒಂದು ಮೊಬೈಲ್ ತೂಪ TV ತೂಪ ಎಂಟರ್ಟೈನ್ಮೆಂಟ್ ಪೂರ ಇಪ್ಪುಂಡು ಅಂಚೆಪ್ಪುನಾಗ ದೇವರಿಗೆ ಒಂದೊಂಜಿ 1/4 ಗಂಟೆ ಅದೆಲ್ಲ ಕೊರೊಚ್ಚ ನಮ್ಮ ದೇವರೇ ಕೈ ಮುಖ ದೀಪ ಅವುಗಳು ಒಂಜಿ 1/4 ಗಂಟೆ ನಮ್ಮ ದೇವರಿಗೆ ಅದು ದೀವುಡು ಅಂಚ ತೂಡು ಒಂಚೂರು ಮಲ್ಲ ಒಡಂದು ತಾಳ ಕಂಟದು ಬೊಕ್ಕ ಪದ್ಯ ಪೂರ ಇಷ್ಟ ಉಂಡು ಇತ್ತ ಈಗ ಯಾನ್ ಪಂಡ ಬರ ಕೇನುವೆ ಅಮ್ಮ ಪಂಡಲ ಕೇನುವೆ ಸ್ತೋತ್ರ ಬರ ಪಂಡ ಕೇನುವೆ ಸೊ ಮಲ್ಲೈ ಬೊಕ್ಕ ದಾದನ್ ಗೊತ್ತು ಜೋಕುಲ ಚೇಂಜ್ ಆಪೇರು ತೂಡು ಮಲ್ಲೈ ಬೊಕ್ಕ ದಾದ ಅನ್ಪೇರು ನಮ್ಮ ಪಂಡ ಜೋಕುಲ್ಲ ಪನ್ಪ ಪಂಡ ಯಾನ ತೂಯಿ ಲೆಕ್ಕ ಜೋಕುಲು ನಮ್ಮ ಪಂಡಿನೇನು ಕೇನದು ಕಲ್ಪುನ ಹಿಡ್ದು ನಮ್ಮ ಮಲ್ದಿನೇನು ತೂದು ಕಲ್ಪುನ ಜಾಸ್ತಿ ಅವು ಎಡ್ಡೆ ಬೇಲೆ ಆಡು ಹಾಲು ಬೇಲೆ ಆಡಿತು ಎಂಕುಲು ಪೊಕ್ಕಡ ಕುಸಲ ಗಿಜ್ಜ ಹಾಕಂಡ ಆಯಲ ಪಿರ ಬತ್ತ ಹಾಕುವೆ ಅವು ಎಂಕುಲು ಪಾಪ ಮಲ್ತನ ಆಯಲ ಮಲ್ಪುವೆ ಸೊ ಜೋಕು ತೂದು ಕಲ್ಪುನ ಬೇಗ ಮಲ್ಲಗು ಮಲ್ದಿನಿ ಆಯ್ತು ಫೋನ್ ಚಾರ್ಜರ್ ನಾದಿಪ್ಪು ಇಯರ್ಫೋನ್ ದೀಪುನು ಸ್ಪೆಕ್ಸ್ ದೀಪುನು ಪೂರ ಇನ್ನು ಕಾಪಿ ಮಲ್ಪುವೆ ಸೊ ಜೋಕುಲು ಪನ್ಪುನೇನು ನಮ್ಮ ಕೇಂದು ಐಕುಲು ಫಾಲೋ ಮಲ್ಪುನ ಇಡಲ್ಲ ನಮ್ಮ ಮಲ್ಪುನೇನು ತೂದು ಫಾಲೋ ಮಲ್ಪುನ ಮಸ್ತ್ ವ್ಯತ್ಯಾಸ ಉಂಟು ತೂಕ ಗೊತ್ತಾಗ್ತುನಟ ಸೊ ನಾನು ಆಯ್ತು ಡ್ರೆಸ್ ತೋಡು ಹೋಗುಂಡು ಡ್ರೆಸ್ ಒಂದು ಪಕ್ಕ ಸೆಲೆಕ್ಟ್ ಮಾಡಿ ಬರ್ತೆ ಗೊತ್ತುಂಡ ಸೈ ಬಾರ ಬಂಗಾರ ಬಲೆ ಪೋಯ್ ನಮ್ಮ ತಾಟ ಬೈ ಪಿತಾಡೊಂದಿಲ್ಲ ಗೊತ್ತುಂಡು ಟಾಟಾ ಈಗ ಅಮ್ಮಲ ಬೋತ್ರಿ ಅಪ್ಪಲ ಬೋತ್ರಿ ಟಾಟಾ ಅಮ್ಮ ಅಂತೂ ಗಾಡಿ ಬಿಟ್ಟು ಪುಂಜ ಹೋಗ್ತಿಲ್ಲ ಅದು ಹುಷಾರಾಯ್ತು
ఇది ఛాయ హాల్ಗ್ ಹಾಲ್ಗ್ ರಿಚಾಯ ಗಂಟೆ 12 ಬತ್ತಂದು ಜನ ಪೂರ ಬೈದೇರು ಎಂಕ್ಲು ಅಂತ ಲೇಟ್ ಚಪ್ಪಲ ಒಳ್ಳೆ ಚಿಕ್ಕದ ತೊಡೆ ಬತ್ತ ಫುಲ್ಲುವ ಈತ ನಮ್ಮ ಮುಜ್ಜನಲ್ಲ ಬಾಬು ಇರೇ ಒಂಜಿ ವೇಸ್ಟ್ ಅವನ ಬೋಜನ ಖಾರ ಮಿತ್ತ ಇಪ್ಪಡಾಯಿ ಖಾರದ ಮಿತ್ತ ಇಪ್ಪಡ ಅದಕ್ಕೆ ಕೂತೆ ಆಗ್ತದೆ साथ पिदाड़िया पिदाड़ोंदिल्लेर अंकुल पिदाड़िया नमन गाड़ी बत्तेरता ಅವತ್ತ ಅಕಳೆ ಲಟ್ಟಿದ ಉನಸ್ ಅಯ್ಯಪ್ಪ ಅಷ್ಟು ದಿನದ ಪೊಕ್ಕ ಏನು ಪಾತೊಂದು ನಮಗೆ ರಾಯಿ ಎಂಕುಲಿಲ್ಲ ಬತ್ತ ಪಿದಾಡಿಯರ್ ಮಾಮ ಮಾಮಿ ನಮಗೆ ಎತ್ತಲಿಲ್ಲ ಆಯ್ಕಡು ಆಯ್ ಬುಂಡಾಗಲ್ಟು ಪೋಪಿ ಆಗ ಅಮ್ಮ ಬೋಡೊಂದಿಚ್ಚಿ ನಮಗೆ ತುಲೆ ಪೋಪೆ ಅಂದಿತ್ತೆ ಅಜ್ಜಿನೊಟ್ಟಿಗೂ ಒಡೀಗ ಬಾಬು ಅಲ್ಲಿ ಡ್ರೈವಿಂಗ್ ಏನ ಮಗನ ಆಯ್ಕಂದ ಡ್ರೈವಿಂಗ್ ಒಮ್ಮನ ಹೆಚ್ಚಿ ಬರ್ಪುಚ್ಚಿ ಅಂದು ಚಾತು ಅಂಡ್ ನಾನು ఆయన చెప్పడాదు ఎన్నొంచూరు ಬೇಲೆండు అప్పుడు రావడు ಸೊ ಓಕೆ ಬ್ಲಾಗ್ ಎಂಡ್ ಮಲ್ತೊಂದಿಲ್ಲೆ ನಾನು ಡಯಟ್ದ ಒಂದಿತ್ತ ವೆಯ್ಟ್ ಲಾಸ್ದ ಪಾಡುವೆ ನೆಕ್ಸ್ಟ್ ವಿಡಿಯೋಡು ಸೊ ಕೀಪ್ ವಾಚಿಂಗ್ ಆ್ಯಂಡ್ ಥ್ಯಾಂಕ್ ಯು ಫಾರ್ ವಾಚಿಂಗ್ ದಿಸ್ ವಿಡಿಯೋ ಸೊ ವಿಡಿಯೋ ಇಷ್ಟ ಅಂದ್ರೆ ವಿಡಿಯೋ ಕೊಂಚ ಲೈಕ್ ಕೊರಲೆ ನೀವು ಫ್ಯಾಮಿಲಿ ಫ್ರೆಂಡ್ನಾಗೆಲ್ಲ ಶೇರ್ ಮಾಡ್ಲಿ ಚಾನಲ್ಗೆ ಹೊಸ ಬರ್ತದೆ ಸಬ್ಸ್ಕ್ರೈಬ್ ಮಾಡ್ತೊಂಡ್ಲೆ ಸೊ ಯಾನ್ ಪೋದ್ ಬರ್ಪೆ ಬಾಯ್.